ಯಾನ್ ಟೋಟಲಿ ಶಾಕ್ ಇಂದೇರು ಬಂಡಿ ಅಂಚ ಕಾಸು ಕೊಡ್ದು ವಿನ್ನಾತೀನಿ ಓಯ್ಟುಗೇನೆ ಕ್ರೌನುಗಾಗೇನೆ ಅಂಚೆ ಸುದ್ದಿ ಉಂಡು ಈ ಅಂಚ ಕಾಸು ಕೊಡ್ದು ವಿನ್ನಾತಿನ್ಗೆ ಅಂಚೆ ಸುದ್ದಿ ಪನೊಂದುಲ್ಲೇರು ಮುಲ್ಪ ಅಂಚೆಂಚ ಮಂಡ ಅವೆಂಚ ಕಾಸು ಕೊಡ್ದು ವಿನ್ನಾರ ಅಂಚೆ ಆಪುಂಡಾಗೇನೆ ಬಾ ಊರು ಆಪೂಜಿ ನಮ್ಮ ಕಂಚ ಆಪೂಜಿ ಎತ್ತು ಸೇಕೆ ಅವು ಒಂದು ಪುರ ಒಂದು ಮಸ್ತ್ ಪನ್ಪೇರು ಇತ್ತೆ ಹೆಂಗೆ ಕಂಚ ಆಪುನ್ಕಿ ಬಾಂಬೆ ಬರೋ ಆಪುಜಿ ಹೆಂಗೆ ನಾನು 2 ದಿನ ಬಲ್ತಂಬ ಬರ್ಪೆ ಏತು ಜನ ಬರ್ ಪನ್ಪೇರು ಊರು ಒಂಜಿ ಆಪುಜಿ ಹೆಂಗೆ ಎಂಚ ಉಪ್ಪೇರು ಊರುಡು ಅಂಚೊಂಡು ಇಂಚೆ 7 ಗಂಟೆದಲ್ಲ ಇಲ್ಲ ಉಪ್ಪೇರು ಪಿದದಾಲೆಜ್ಜಿ ಅವು ಇಜ್ಜಿ ಅವು ಅಂಚೆ ಫುಲ್ ಚೇಂಜ್ ಆಯ್ತು ನಮ್ಮ ತುಳುನಾಡು ಅವು 7 ಗಂಟೆ ನ್ಯಾಷನಲ್ ಕಾಸ್ಟ್ಯೂಮ್ ಅನ್ಕೊಂಡಿದ್ದೆ ಕೊಂದು ಪಾಪ ಆಯ್ತು ನಮಗೆ ಏನಿರೋ ತೂ ಯಾರಿರೋ ಆಯ್ತು ನಮಗೆ ನ್ಯಾಷನಲ್ ಫ್ಲವರ್ ನ್ಯಾಷನಲ್ ಆ್ಯನಿಮಲ್ ನ್ಯಾಷನಲ್ ಬರ್ಡ್ ಇತ್ತು ಸೊ ಪಾಟ್ ದ ಪಿಕಾಕ್ ಕೊಂದಿತ್ತೆ ಆಯ್ತಾ ಪಿಕಾಕ್ ದ ಫೆದರ್ ಒಂಜಿ ಮಲ್ತ ಆತನು ರೆಡಿ ಆಲ್ರೆಡಿ ಇಂಕ್ ದುಮ್ನಾನಿ ಕಾಲ್ ಬತ್ತನು ಏರ್ಪೋರ್ಟ್ ಬಿಡು ಪೂಜೆರ್ ಬಂದು ಎಲ್ಲ ವಿಜ್ಜಿ ಬಂದು ಅಪ್ಪ ಎಂಚವು ಫುಲ್ ರೆಡಿ ಆತನು ಲಾಸ್ಟ್ ಮೂಮೆಂಟ್ ಹೆಂಗೆ ಸ್ಪೇರ್ಲದ ಮಲ್ದಿತ್ತಿಜ